ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಂಚುಲರ್ ಸೌಖ್ಯತೆ ಏನು ಸೌಖ್ಯ ನಮ್ಮಂಜಿ ಪಾಸ್ತಾದ ರೆಸಿಪಿ ಮಂತೊಂದುಲ್ಲ. ಪಾಸ್ತಾ ಮಸ್ತ್ ಜೋಕ್ಲೆ ಲೈಕ್ ಆಪುಂಡು. ನಿಕ್ಲ ಜೋಕ್ಲೆ ಪೂರ ಮಂತ್ ಕೊರ್ಲೆ ಬಾಕಿ ಇಲ್ಲಡ್ಲ ಮನ್ಪುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಗಾಯ್ಸ್. ನಿಕ್ಲ ಎಂಚ ಮಲ್ಪುನ ತೂಪವೆ ಕಿಚನ್ ಪೋಯಿ ಗಾಯ್ಸ್. ಪಾಸ್ತಾ ಮಲ್ಪರ ಬೋಡಿತ್ತಿನ ವೆಜಿಟೇಬಲ್ಸ್ ಆನಿಯನ್, ಕ್ಯಾಪ್ಸಿಕಮ್, ಟೊಮೆಟೊ, ಕಾಯಿ ಮುಂಚಿ, ಕ್ಯಾರೆಟ್, ಕೊತ್ತಂಬರಿ ಪೂರ ರೆಡಿ ಉಂಡು ತುಲೆ. ಪೂರ ಎಡ್ಡೆ ಚಾಪ್ ಮಲ್ ದಿಯೋಡು ಒಂಜಿ ಪಾತ್ರೆ ದೀದು ಗ್ಯಾಸ್ ಆನ್ ಮನ್ಪುಲೆ. ಆನ್ ಮಂತ್ ಬಕ್ಕ ನಮಕ್ ಪಾಸ್ತಾ ಬೇರೆ ಏತ್ ನೀರು ಬೋಡು ಐನ್ ಆ್ಯಡ್ ಮಂತೊಂದುಲ್ಲೆ. 4 ಗ್ಲಾಸ್ ನೀರು ಆ್ಯಡ್ ಮಂತೊಂದುಲ್ಲೆ. ನಿಕ್ಲ ಪಾಸ್ತಾ ಏತುಂಡು ಐತ ಮೆತ್ತಿ ಡಿಪೆಂಡ್ ಆ್ಯಡ್ ಮನ್ಪುಲೆ. ಬಕ್ಕ ಐಕ್ 1 ಟೇಬಲ್ ಸ್ಪೂನ್ ದಾತು ಆಯಿಲ್ ಯೂಸ್ ಮನ್ಪುಲೆ. ದಯಪಂಡ ಪಾಸ್ತಾ ಬಿಡಿ ಬಿಡಿ ಇಪ್ಪುಂಡು ನಮ್ಮ ನೂಡಲ್ಸ್ ಪೂರ ಇಂಚ ಬೇಯನಾಗ ಆಯಿಲ್ ಪಾಡುವ ಐಕೋಸ್ಕರ ಉಂದೆಲ್ಲ ಪಾಡ್ಲೆ ಆಯಿಲ್ ಒಂದು ಯಾಪಲ ಪತ್ತುಜಿ ಐಕೋಸ್ಕರ ಆಯಿಲ್ ಕಂಪಲ್ಸರಿ ಅದು ಪಾಡ್ಲೆ. ನಿಕ್ಕಲ್ಲ ತುಲೆ ಅರ್ಧ kg ಪಾಸ್ತಾ ಉಂಡು. ಅರ್ಧ kg ಪಾಸ್ತಾ ಇಂಕ ಮಂತೊಂದುಲ್ಲ. ನಿಕ್ಕಲು ಎತ್ತು kg ಮನ್ಪೊಲಿ ಜನತ ಮೇಲೆ ಡಿಪೆಂಡ್. ನೀರು ಬೆಚ್ಚಾದ ಬಕ್ಕ ಪಾಸ್ತಾ ಪಾಡೋದಿಲ್ಲ ಎರ್ದುಂ ಪಾಡೊಚ್ಚಿ ದಯಪಂಡ ಬೇಯ್ಪುಜವು ಬೇಗ. ನೀರು ಬೆಚ್ಚಾದ ಪಾಂಡ ರಪ್ಪ ಬೇಯ್ಪುಂಡು. ತುಲೆ ನೀರು ಚೂರು ಕಮ್ಮಿ ಆಯ್ತಂಡು ಬಕ್ಕ ನೀರು ಆ್ಯಡ್ ಮಂತೊಂದುಲ್ಲ. ನಾನು ಪಾಸ್ತಾ ಫುಲ್ಲು ಮುರ್ಕೋಡು ನೀರುಡು ಅಪ್ಪಗಾಂಡ ರಪ್ಪ ಬೇಯ್ಪುಂಡು. ಇದನ್ನ ಪಾಸ್ತಾ ಬೇಯ್ಪುಜಿ ಗಟ್ಟಿ ಗಟ್ಟಿ ಅದು ಉಪ್ಪುಂಡು ಐಕೋಸ್ಕರ ಫುಲ್ ನೀರು ಪಾಡೋಡು. ಐಕ್ ಪಾಸ್ತಾ ಮುರ್ಕುನಾಡೆ ಮುಟ್ಟ ಬಕ್ಕ ಪಾಸ್ತಾ ಬೇಯನಾಗನೆ ಉಪ್ಪು ಆ್ಯಡ್ ಮನ್ಪುಡು. ದಯಪಂಡ ಪಾಸ್ತಾ ಉಪ್ಪುಂಡು ಇದನ್ನ ಚಪ್ಪೆ ಹಾಪುಂಡು ಪಾಸ್ತಾ ಐಕೋಸ್ಕರ ಬೇಯನ ಪಂಡ ಉಪ್ಪು ಸರಿ ಒಯ್ಪುಂಡು ಪಾಸ್ತಾ. ಬಕ್ಕ ಐಕ್ ಬೋಡಾತಿನ ತರಕಾರಿನ ಪೂರ ಕಟ್ ಮಲ್ ದೀತೆ ತುಲೆ. ಕ್ಯಾಪ್ಸಿಕಮ್, ಟೊಮೆಟೊ, ನೀರುಳ್ಳಿ, ಕ್ಯಾರೆಟ್, ಕೊತ್ತಂಬರಿ ಪೂರ ಬಕ್ಕ ಐಕ್ ಬೋಡಾತಿನ 2 ಸಾಸಸ್ ಟೊಮೆಟೊಲ ಚಿಲ್ಲಿ ಸಾಸಸ್ ಆಲ್ರೆಡಿ ಬೇಯ್ತನು ಪಾಸ್ತಾ. ಒಂಜಿ 10 ಮಿನಿಟ್ಸ್ ಪಾಸ್ತಾ ಬೇಯ್ಪುಂಡು. ಬೇಯ್ತಾದ ಬಕ್ಕ ನಮ್ಮಡ ಒಟ್ಟೆಟ್ಟದ ಬಾಜನೆ ಎತ್ತನ ಪಾರ್ದು ನೀರು ಪಾಂಡ ಎಡ್ಡೆ ಇದನ್ನಿಕ್ಲೆ ಬೇತೆ ಮೆಥಡ್ಲ ಮನ್ಪೊಲಿ. ನಾನು ಈ ಮೆಥಡ್ ಯೂಸ್ ಮಂತೊಂದುಲ್ಲೆ. ತುಲೆ ಪಾಸ್ತಾ ಚೌಲಿ ಯಾರ ನೀರು ಬಿಡುತ್ತೆ ಅವು ಪತ್ತುಜಿ ಎಡ್ಡೆ ಚೌಲಿ ಆದಿತ್ತಂಡ ನಮಕ್ ರೆಸಿಪಿ ಮಲ್ಪ ಈಸಿ ಆಪುಂಡು ಐಕೋಸ್ಕರ ನೀರು ಪಾಡೊಂದುಲ್ಲೆ. ತುಲೆ ಪಾಸ್ತಾ ಪೂರ ಬೇಯ್ದಾದ ಬಕ್ಕ ನೆಕ್ಸ್ಟ್ ಪ್ರೊಸೀಜರ್ ಒಂಜಿ 3 ಟೇಬಲ್ ಸ್ಪೂನ್ ಆತು ಆಯಿಲ್ ಯೂಸ್ ಮಂತೊಂದುಲ್ಲೆ. ಕುಕ್ಕಿಂಗ್ ಆಯಿಲ್ ನಿಕ್ಲ ಓಲ ಮನ್ಪೊಲಿ. ನಾನು ಕೊಕೊನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲೆ. ಬೊಕ ಐಕಿ ಬೋಡಿಪ್ಪುನ ತರಕಾರಿ ಪಾಡ್ಲೆ. ಫಸ್ಟ್ ನೀರುಳ್ಳಿ ಮೆಣಸು ಪೂರ ಪಾಡು ಫ್ರೈ ಮನ್ಪುಲೆ ಎಡ್ಡೆ ಫ್ರೈ ಮನ್ಪುಲೆ. ಮಸ್ತ್ ಜಾಸ್ತಿ ಫ್ರೈ ಆಪಿನ ಬರ್ಚಿ ನಾರ್ಮಲ್ ಫ್ರೈ ಯಾಪಲ ಬ್ರೌನ್ ಆವಡು ಫ್ರೈ ಪೂರ ಅವು ನಮ್ಮ ರೆಸಿಪಿಗೆ ಕಜ್ಜಿಪು ಪೂರ ಬ್ರೌನ್ ಆವಡು ನೆಕ್ ಬ್ರೌನ್ ಆಪಿನ ಬರ್ಚಿ ನಮ್ಮ ಅರ್ಧ ಬಾಯ್ಲ್ಡ್ ಹಣ್ಣಲ್ಲಿ ಯಾವು ಫಾಸ್ಟ್ ಫುಡ್ ಮನ್ಪನ ಯಾಪಲ ಅರ್ಧ ಬಾಯ್ಲ್ ಹಣ್ಣನೆ ರುಚಿ ಐಕೋಸ್ಕರ ತುಲೆ ಕ್ಯಾರೆಟ್ ಆ್ಯಡ್ ಮಂತೊಂದುಲ್ಲೆ. ಅವಲ ಎಲೆಲ್ಯ ಪೀಸ್ ಮಂತೊಂದುಲ್ಲೆ. ತುಲೆ ನಿಕ್ಲ ಎಲೆಲ್ಯ ಪೀಸ್ ಮನ್ಪುಲೆ ಮಸ್ತ್ ಪೀಸ್ ಮನ್ಪೊಚ್ಚಿ ಮಲ್ಲ ಮಲ್ಲ ಪೀಸ್ ಮಂದ ನೆಡ್ಡೆ ಆಪುಜಿ ನೆಕ್ ಪೂರ ಐಕೋಸ್ಕರ ಎಲೆಲ್ಯ ಪೀಸ್ ಮಂತದ್ದು ಪಾಡೊಂದುಲ್ಲೆ. ಬಕ್ಕ ಒಂದಾದ ಬಕ್ಕ ಚೂರು ಫ್ರೈ ಮಂತಾಗ ಕ್ಯಾಪ್ಸಿಕಮ್ ಆ್ಯಡ್ ಮಂತೊಂದುಲ್ಲೆ. ಒಂಜೊಂಜಿ ಪಾಡ್ದು ಫ್ರೈ ಮನ್ಪುಲೆ. ಜಸ್ಟ್ ಚೂರು ಫ್ರೈ ಮನ್ಪುಲೆ ಜಾಸ್ತಿ ಫ್ರೈ ಮನ್ಪರ ಪೋಚಿ ಚೂರು ನಮಕ್ ಒಂಜಿ ಬಾಡನ್ನೊಳ್ಳೆ ಯಾವು ರೆಸಿಪಿಗೆ. ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದು ಪಾರ್ದು 1 ನಿಮಿಷ ಫ್ರೈ ಆವಡು ಆಯ್ತಾ. ಪಜ್ಜಿ ಸ್ಮೆಲ್ ಪೋಪಿನ ಆತೆ ಬಕ್ಕ ಒಂಜಿ ಫೈನಲ್ ಟೊಮೆಟೊ ಆ್ಯಡ್ ಮಂತೊಂದುಲ್ಲೆ. 1 ಟೊಮೆಟೊ ಬಕ್ಕ ನಿಕ್ಲೆ ರುಚಿ ಚೂರು ಉಪ್ಪು ಕಮ್ಮಿ ಆದಿತ್ತಂಡ ಉಪ್ಪು ಆ್ಯಡ್ ಮನ್ಪುಲೆ. ಆಲ್ರೆಡಿ ಉಪ್ಪು ಪಾರ್ದನು ಫಸ್ಟ್ ಡೇ ಪಾಸ್ತಾಗ ನೆಕ್ ಪಾರ್ದಿತ್ತುಜಿ ರುಚಿ ತೂದು ಪಾಡ್ಲೆ. ಬಕ್ಕ ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಆತು ಟರ್ಮರಿಕ್ ಪೌಡರ್ ಮಂಜಲ್ ಪೌಡರ್ ಪಾರ್ದು ಮಿಕ್ಸ್ ಮಂತದಾದ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಚಿಲ್ಲಿ ಪೌಡರ್. ನೆಕ್ ಜಾಸ್ತಿ ಮಸಾಲ ನಮ್ಮ ಇಲ್ಲದಿತ್ತಿನ ಮಸಾಲ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಗರಂ ಮಸಾಲ ಬಕ್ಕ 1 ಟೇಬಲ್ ಸ್ಪೂನ್ ಆತು ಪೆಪ್ಪರ್ ಈತೆ. ಬಕ್ಕ ನಮ್ಮ ಚಿಕನ್ ಪಾಸ್ತಾ ಮಂತೊಂದುಲ್ಲ ಕಬಾಬ್ ಉಂಡತೆ ಹಿಂಗೆ ಕಟ್ ಮಲ್ ದೀತ ತುಲೆ ಆಲ್ರೆಡಿ ಐಕ್ ಐನ್ ಆ್ಯಡ್ ಮಂತುಲ್ಲ ಅವು ರುಚಿ ಆಪುನಲ್ಲ. ನಿಕ್ಕುಲ್ಲ ಅವು ಆಪ್ಷನಲ್ ಓಲ ಪಾಡೋಲಿ ಪನ್ನೀರ್ಲ ಪಾಡೋಲಿ ಚಿಕನ್ ಪಾಡೋಲಿ ಎಟ್ಟಿ ಪಾಡೋಲಿ ಓಲ ಪಾಡೋಲಿ ಎಂಕುಲು ಚಿಕನ್ ಪಾಡೋದಿಲ್ಲ. ನಮ್ಮಡ ಓಪುನ್ ಐನ್ ಪಾರ್ದು ಮಲ್ಪುನ್ ಅಂಚ ಬಕ್ಕ ಫೈನಲ್ ಅದು ಬೇಯ್ತಿನ ಪಾಸ್ತಾ ಉಂಡತೆ ಒಂದು ಮಸಾಲ ಪೂರ ರೆಡಿ ಆದ ಬಕ್ಕ ಬೇಯ್ತಿನ ಪಾಸ್ತಾ ಆ್ಯಡ್ ಮಲ್ಪೊಡು. ಐಕ್ ಚೂರು ಪಾಸ್ತಾ ಜಾಸ್ತಿ ಆಯ್ತು ನಿಂಗಲ್ ಮಲ್ದಿನ ಆಂಡಲ ಅಡ್ಜಸ್ಟ್ಮೆಂಟ್ ಪಾಡೊಂದಿಲ್ಲ. ನಿಕ್ಕಲಿಗೆ ಏತ್ ಬೋಡು ಆತು ಕರೆಕ್ಟ್ ತೂದು ಮನ್ಪುಲೆ ಐಕೋಸ್ಕರ ನಿಂಗಲೆ ಚೂರು ಜಾಸ್ತಿ ಉಂಡು ಮಲ್ಲೆ ಆಂಡಲ ಅಡ್ಜಸ್ಟ್ಮೆಂಟ್ ಅದು ಮಸಾಲ ಸಟ್ಟ ಅಡೆಗಡೆಗೆ ತುಲೆ. 2 ಟೇಬಲ್ ಸ್ಪೂನ್ ಆತು ಟೊಮೆಟೊ ಸಾಸ್ 1 ಟೇಬಲ್ ಸ್ಪೂನ್ ಆತು ಚಿಲ್ಲಿ ಸಾಸ್. ನಿಕ್ಲೆ ಖಾರ ಜಾಸ್ತಿ ಬೋಡಿತ್ತು 2 ಸ್ಪೂನ್ ಪಾಡ್ಲೆ ಎಂಕ್ಲು 1 ಟೇಬಲ್ ಸ್ಪೂನ್ ಆತು ಯೂಸ್ ಮಂತೊಂದುಲ್ಲ. ಬಕ್ಕ ಫಾಸ್ಟ್ ಫುಡ್ ತಿನ್ಪುನ ಇರ್ದು ಒಂದು ಇಲ್ಲಾಡು ಮಂತ ಜೋಕ್ಲೆ ಕೊರ್ಲೆ ಹೆಲ್ತಿ ಆದ ದೊಪ್ಪುಂಡು. ಟೇಸ್ಟಿಂಗ್ ಪೌಡರ್ ಪುರ ದಾಲೇಜಿ ನಮ್ಮನೆ ಇಲ್ಲದಿತ್ತಿನ ಮಸಾಲ ಪಾರ್ದು ಮಲ್ಪುನತೆ ಐಕೋಸ್ಕರ ಫೈನಲ್ ಅದು
गार्निश मन्तुला कोत्तंबरी तुले रेसिपी शौक आतुन निकुला ट्राई मनपुले निकुला जोक लेग इल्लड पूरा फ्री पूरा मनपुले किंचने सपोर्ट मनपुले इंक्लेग पोसा वीडियो मनपरे ओके गाइस नेक्स्ट वीडियो तिक्कुगा तुले फाइनल आदु सर्व मलपरे बौल्ड पार देता. Please like and subscribe support.